ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತಗೊಂಡಿರ್ಲಾರ ನಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಇನ್ನು ಯಾನು ಕಾಂಡಿನಿ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಮಾಮಿ ಬನೊಂದುಲ್ಲೆರ್ ಕಡ್ಲೆ ಬೇಳೆ ಉಂಡು ಹೋಳಿಗೆ ಮಲ್ಪುಗ ಬಂದು ಕಾಂಡೆನೆ ಬೀಗ ರೆಡಿ ಮಲ್ತುದಿಂಡ ಬೊಕ್ಕ ಮಧ್ಯಾಹ್ನ ಮುಟ್ಟ ಮಲ್ಪರೆ ಹಾಕೊಂಡು ಮತ್ತೆ ಚೆನ್ನದಲ್ಲಿ ಬೇಯರಗಿದೆ ತೋಚವೆಂದು ಕೆಳಗೆ ಅಲ್ಲಂಚೈತೆ ದಿಕ್ಕೆಲ್ಡೆ ಬೇಯರೆ ದೀತೆ ತೂವರ್ಲೊಂದುಂಡು ಒಂದೇನು ಕುಕ್ಕರ್ಡ್ ದಿವರ ಬಲ್ಲಿ ಕುಕ್ಕರ್ಡ್ ದಿಂಡ ಒಂದು ಸಿಟಿ ಮಲ್ತಂಡೆ ಎಡ್ಡೆ ಪೂಜವು ದಾಲ್ ಬೇಯ್ತಿನ ಅಂಚೆ ಓಪನ್ ಆದ ಬೇಯ್ಪಾವಡು ಬೇಯ್ಪಾವೆ ರೆಸಿಪಿ ಪಾಡ್ದೆ ಅಂಚದು ಡೀಟೇಲ್ ಆದ ತನಿಕಲ್ಲಿ ಪನ್ಪುಜಿ ಜಸ್ಟ್ ಒಂಚೂರು ವ್ಲಾಗ್ ಮಲ್ತೊಂದುಲ್ಲೆ ಅದಾಗ ಅದು ಶೇರ್ ಮಲ್ಪುನಂತಿ ಹಿಟ್ಟೆಲ್ಲ ರೆಡಿ ಮಲ್ತೊಂದೆ ಒಂತೆ ಪುರ್ತು ದೀವೊಡು ನೇನು ಬೊಕ್ಕ ಮಲ್ಪೊಡು ಅದಕ್ಕೆ ಎಡ್ಡೆ ಹಾಪುಂಡು ಇಂಚೆ ಕಡಲೆ ಬೇಳೆಲ್ಲ ಬೇಯ್ತುಂಡು ಮತ್ತೆ ಉಂದುಲ ರೆಡಿ ಆಂಡ್ ನಾನು ರೆಡಿ ಮಲ್ಪನೆ ಹೋಳಿಗೆ ಮಲ್ಪರೆ ಉಂದುಲ ಪೂರ ರೆಡಿ ಆತುಂಡು ಮತ್ತೆ ಹೋಳಿಗೆ ಮಲ್ಪುನು ಸ್ಟಾರ್ಟ್ ಮಲ್ಪೆ ಹೋಳಿಗೆ ಮಲ್ಪರೆ ನಮ್ಮ ಮಾಮಿಗೆ ಮಸ್ತ್ ಇಷ್ಟ ಹೋಳಿಗೆ ಬಣ್ಣ ಇನ್ನೆಲ್ಲ ಫೇವ್ರೇಟ್ ಹೋಳಿಗೆ ರೆಡಿ ಆಯ್ತು ನಿನ್ನ ಚೂರಿನ ಹೋಳಿಗೆ ಚೂರು ದಪ್ಪ ಆಯ್ತು ಜಾಸ್ತಿ ಆಯ್ತು ಚೂರು ದೇಪಂಡ ಮೈದಾ ಹಿಟ್ಟು ಒಂಚೂರು ಕಮ್ಮಿ ಅಣ್ಣ ಅಂಚನೆ ಗೋಧಿದ ಹಿಟ್ಟು ಯೂಸ್ ಮಾಡ್ತೆ ಅಂಚೆ ಚೂರು ದಪ್ಪ ಅಂಡು ಕರೆಕ್ಟ್ ಬತ್ತಿಸಿ ಓಕೆ ನಾ ರೆಸಿಪಿ ತುತ್ತು ಚರಂದ ಅಂಟ ರೆಸಿಪಿ ತೂಲೆ ಹೋಳಿಗೆದ ರವೆ ಹೋಳಿಗೆ ಬೊಕ್ಕ ಕಾಯಿ ಹೋಳಿಗೆ ಇದು ಬೇಳೆ ಹೋಳಿಗೆ ಪೂರದೆಲ್ಲ ರೆಸಿಪಿ ಪಾಡ್ದೇನೆ ಟ್ರೈಲ ಮತ್ತೂಲೆ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಹೋಳಿ ಬಗ್ಗೆ ವಿಡಿಯೋ ಕಂಟಿನ್ಯೂ ಮಲ್ತಿದ್ದೆ ಹೋಳಿಗೆ ಮಲ್ತಾದೆ ರೀತಿಯೆಲ್ಲ ಕೆಲಸ ಇತ್ತು ನಾನು ಸುತ್ತಾಯಿಸಿ ವಿಡಿಯೋ ಮಲ್ಪರೆ ಹತ್ತಿಸಿ ಇನಿ ಕಾಂಡನೆ ಬ್ಲಾಗ್ ಕಂಟಿನ್ಯೂ ಮಲ್ತಿದ್ದೆ ಇಂಕಲ್ಲಿ ಬೂತಾಯಿ ಬಸಂಬತ್ತ ಬೂತಾಯಿ ಪುಲಿ ಮುಂಚಿ ಮಲ್ಪೊಡು ಬಂದುಲ್ಲೆ ಮಿಕ್ಸ್ ಮೀನುಂಡು ಮಾತ್ರ ಮೀನು ಮಲ್ಪರ ಮೂಲೆ ಅರೇಂಜ್ಮೆಂಟ್ ಮಲ್ಪುಂಡು ದಾಯಕ್ ಪನ ಪಿದೆ ಕುಲ್ಲುಂಡ ನಿಗಲು ದುಂಬದ ವಿಡಿಯೋ ತೂತರ ಕುಲು ಒಂಜಿ ಚೂರು ಕುಲ್ಲರ ಬುಡ್ಪುಜ ಪೂರ ಮೀನು ಒಯ್ತೊಂಬ ಲೆಕ್ಕ ಬರ್ಪ ಒಂಚರ ಪೂರ ಪುಚ್ಚಲೆ ನಂಬಿದೆ ಬಾಡಿಯ ಇಲ್ಲ ದೊಲೈ ಮಂತಿಂಡ ನರಕಲ ಹಾಕೊಂಡು ಅಂಚದು ಪೂರ ವ್ಯವಸ್ಥೆ ಅನ್ಕೊಂಡು ಹಾಕೊಂಡು ಮೀನು ಮಂತೊಂದು ಪುಚ್ಚ ಮುರಿಡ್ ನನಗೆಲ್ಲಕ್ಕೇನು ಆಕ್ಚುಲಿ ಬಾಕಿಲ್ ಬಾಡ್ದೆ ಎಂಕುಲು ಅಂಚೆ ಅಂಚೆ ಜೋಡು ಕಲ್ಕೊಂದಿಲ್ಲ ಪುಚ್ಚೆಲ್ಲ ಸೊರಕೇಂದ್ರದ ಅಕ್ಕ ಏನೊಂದು ವಿಡಿಯೋ ಮಾಡ್ತಂದುಲ್ಲೆ ಮ್ಯಾವ್ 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 ಒಂದುಂಡು വീട്ടിൽ ಒಂಜಿ ಬಂಗುಡೆ ಕೊಡ್ತೀರಿ ಎರಡು ಮುಜ್ಜಿ ಪೊಡಿ ಮೀನುಂಡು ಎರಡು ಪಪ್ಪಾಯ ಪರಂದುಂಡು ಕಟ್ ಮಾಡ್ಕೊಡು ಒಂಜನ ಕಟ್ ಮಾಡ್ಕೊಡು ಒಂಜನ ಎಲ್ಲ ಮಲ್ಪಡು ಕಾಂಡೆ ಕಾಂಡೆ ಪಪ್ಪಾಯ ತಿನ್ನೋಡು ಮಸ್ತ್ ಎಡ್ಡೆ ಹೆಲ್ತಿಗೆ ಜಾಮ್ಲ ಕಟ್ ಮಾಡ್ಕೊಂಡ್ರೆ ಏನಪ್ಪ ಮಸಾಲ ಉಂಡು ತುಳಿ ಸಾರ ಇಲ್ಲ ಒಂಚೂರು ಪಾಡಿದ್ಮೇಲೆ ಅರ್ಧ ಗಡಿತಾಗ್ತದೆ 2 ಟೊಮೆಟೊಗೆ ತಂದೆ ಧನಿಯಾ ಜೀರಾ ಓಮ ಮೆತ್ತೆ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಕೆಂಪು ಮುಂಚಿ ఒక ಮಂಜುಳು ಏನು ಟೊಮೆಟೊ ಪಾಡ್ದಿನಿ ಅರೇಪ್ಲ ಎಡ್ಡೆ ಹಾಪುಂಡು ఒక ಪುಳಿಕ್ಲ ಎಡ್ಡೆ ಹಾಪುಂಡು ಪುಳಿ ಮುಂಚಿ ಮಲ್ಪನಗ ಭಾರಿ ರುಚಿ ಹಾಪುಂಡು ಟೊಮೆಟೊ ಪಾಡ್ದು ನಿಗುಲ್ಲರ ಟ್ರೈ ಮಲ್ಪಲೆ ನಾನು ಗ್ರೈಂಡ್ ಮಾಡ್ತೇನೆ ಓಕೆ ಪುಳಿಲ ಪಾಡುವೆ ಪುಳಿ ನೀರ್ಲ ಪಾಡುವೆ ತೂದು ಪಾಡುವೆ ಪುಳಿ ನೀರು ಏತು ಬೋಡು ಬಂದು ನಿಮಗೆ ಸುರುಟು ಅರೆಪುದ ಕಲ್ಲರ್ ತುಳಿ ಅರೆಪು ಟೊಮೆಟೊ ಪಾಡ್ದತೆ ಟೊಮೆಟೊ ಕಲ್ಲರ್ ಬರ್ಪುಂಡು ಪುಳಿ ಹಾಪುಂಡು ಅರೆಪು ಹಾಪುಂಡು ಮೂಜೆಲ್ಲ ಹಾಪುಂಡು ನೆಟ್ಟು ಕಲರ್ ಹೆಚ್ಚು ಹೋಪುಂಡು ತುಳಿ ಸಣ್ಣ ಕಡೆ ಹೊಡು ಇದನ್ನು ಬಿಸಲೆಗ್ ಕಡೆದಿತ್ತಿನ ಅರೆಪುಂಡು ಪಾಡೊಂದುಲ್ಲೆ ಅದಕ್ಕೆ ಏತ್ ನೀರು ಬೋಡು ಅದು ನೀರು ಪಾಡದ್ಲಾಗೆ ಎತ್ತುನ್ವೆ
ఒక పులి నీరులో పాడియాను అంతే. ಟೊಮೆಟೊ దాని ಪುಳಿ ಯಾವುದು ಒಂಚೂರು ಪುಳಿ ನೀರ್ಲ ಪಾಡೋಡಪ್ಪುಂಡು ಪುಳಿ ಮುಂಚಿಗೆ ಪುಳಿ ಬೋಡು ಶುಂಠಿ ಅರ್ಧ ನೀರುಳ್ಳಿ ರೆಡ್ಡು ಕಾಯಿ ಮುಂಚಿ ಸಣ್ಣ ಮುರಿದಿಗೆ ತಂದೆ ಇದನ್ನು ಕೊದ್ದಿನ ಅರೆಪ್ಪುಗೆ ಪಾಡೋಡು ಅರೆಪ್ಪು ಒಂತೆ ಕೊದ್ದಿಯರೆ ಆತಂಡು ರುಚಿಗೆ ಬೋಡೇನದು ಉಪ್ಪು ಪಾಡೊಂಡೆ ಅರೆಪ್ಪು ಕೊದ್ದಿಯೊಂದು ಬೈತಂಡು ಕಟ್ ಮಲ್ತಿತ್ತೀನಿ ಎಣ್ಣೆಗೆ ಪಾಡುವೆ పులి బొక్క ముంచి కొడక్కని ఎప్పుడు పులి ముంచిడు ಐಕ್ಯಾನು ಬ್ಯಾಡ್ಗಿ ಮುಂಚಿಗೆ ತಂದಿನಿ ಅವು ಕೊಡಕ್ಕೆನೆ ಇತ್ತಂಡಲ್ಲ ಆತೊಂದು ಹೀಟ್ ಹತ್ತು ಬೇತೆ ಮುಂಚಿದಾತು ಚಟ್ಟೆ ಮುಂಚಿದ ಬತ್ತಿ ನಾವು ಒಂಚೂರು ಖಾರ ಜಾಸ್ತಿ ಇಟ್ಕೊಂಡು ಮತ್ತೆ ಅವರ ಮೀನು ಪಾಡೋದು ತುಂಬ ಸರಿ ಮಿಕ್ಸ್ ಮಾಡ್ತೊಂಡೆ ಇದಕ್ಕೆ ಕೊದ್ದಿಯೊಂದುಂಡು ಇತ್ತೆ ಮೀನು ಪಾಡೊಂದುಲ್ಲೆ ಮೀನು ಪಾಡ್ದ ಇಪ್ಪಕ್ಕಲ್ಲ ಇಂಚೆ ನಾನು ಮಿಕ್ಸ್ ಮಲ್ಪುನು ಯಾನು ಚಮಚ್ ಪಾಡ್ದು ಮಿಕ್ಸ್ ಮಲ್ಪುನು ಇಜ್ಜಿ ಬೊಕ್ಕ ಬಿಸಲೆಡ್ ಮಲ್ತಿನ ಮೀನ್ದ ಕೈಪದ ರುಚಿಲ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ಮೀನು ಕುದಿ ಬರೊಂದುಂಡು ಅನ್ನಕ್ಕೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಈಗಲೇ ಇಷ್ಟ ಜಿಡ ಒಂದೇನು ಪಾಡೋಡು ಬಂದು ಇಚ್ಚಿದಲ್ಲ ಚೆನ್ನಾಗಿ ಕೊದ್ದಿ ಬರೊಂದಿಪ್ಪನಗ ಅರ್ಧ ಚಮಚ ತಾರೆದೆಣ್ಣೆಲ ಚೈನಾ ಜೆಸಲ್ಲಿ ಬೆಳ್ಳುಳ್ಳಿ ಸರಿ ಗುದ್ದುದು ನೆಕ್ ಪಾಡೋಡು ಮೀನು ಪೊರಲ್ ಬರ್ಪುಜದಾಗ ಊತ ಇಜ್ಜಿನಂತೆ ಸ್ಮೆಲ್ ಜಾಸ್ತಿ ಇಪ್ಕೊಂಡು ಅವು ಬರ್ಪುಜಿ ನಿಕ್ಕುಲೆಂಚ ಪಾಡು ಟ್ರೈ ಮಲ್ತೂಲೆ ಬಾಯ್ಲ್ಡ್ ರೈಸ್ ಬೊಕ್ಕ ಪುಳಿ ಮುಂಚಿ ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಕೊಂಡು ನಿಗೆಲ್ಲ ಟ್ರೈ ಮಲ್ಪ್ಲೆ ಬೊಕ್ಕ ಒಂದು ವಿಡಿಯೋ ಇಷ್ಟ ಒಂಚೂರು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತಗೊಂದುಲ್ಲರ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.